ಎಂಚ ತಿರ್ಗೊಂಜಿಸ್ತು ಪಂಡು ಫ್ರಾಕ್ ಒಂದು ಎಂಕಲ್ನ ಅಡ್ವರ್ಟೈಸ್ಮೆಂಟ್. ಹಾಯ್ ವೆಲ್ಕಮ್ ಟು ವಿಜಯ್ ತೇಜಸ್ ಉಡುಪಿ ಯೂಟ್ಯೂಬ್ ಚಾನಲ್. ಸೊ ಎಂಚಲ್ಲರು ಮಾತಾಗಲಿ ಇನ್ನು ಎಂಕಲ್ ಯುವ ಮೇರೆಡ್ಡಿ ಅಂತ ಬೈದ. ಸೊ ಬರ್ಸದ ಟೈಮ್ ಒಟ್ಟು ಯುವ ಮೇರೆಡ್ಡಿ ಏನಾಡಿ ಎಂಚ ಆಪಣ ಅಂತೂ ಬೇರೆಗೆ ಗೊತ್ತಿದ್ದು ದಾದ ಆಪಣ ಪೂರ ಎಂಕೊಟ್ಟು ಪೂರ ಪಡೊಂದು ಚಂಡಿ ಚಂಡಿ ಆದದ್ದು ಪೂರ ಬೈದ. ಸೊ ಬೈಕನ್ನು ಅಲ್ಪ ಪಾರ್ಕ್ ಮಲ್ದ ಬಲೆ ಕೊಯ್ ಗಮ್ಮತ್ ಅಲ್ಪುಗ ಪೂರ ಗಮ್ಮತ್ ಅಲ್ಪೆರ ಇದ್ದೇರು ವರ್ತಿ ನೈಟಿ ಪಾಡ ಇದ್ದಲ್ಲ ಎಂಕಲ್ ನೈಟಿ ಎಂಚ ತಿರ್ಗೊಂಜಿಸ್ತು ಪಂಡು ಫ್ರಾಕ್ ಪೂರ ಬ್ಯಾಗ್ ರೈನ್ಕೋಟ್ ಇತ್ತದು ಬ್ಯಾಗ್ 4 ದಿನ ಕುಳ್ಳು ಲೆಕ್ಕ ಆಯ್ತು. 4 ಜನ ಕುಳ್ಳು ಲೆಕ್ಕನ 4 ದಿನ ಕುಳ್ಳು ಲೆಕ್ಕ ಆಗಲ್ಲ ಬ್ಯಾಗ್ ದಪ್ಪ ದಪ್ಪ ಆಯ್ತು ಹಾಲು ಹೊರ್ತಿ ಬ್ಯಾಗೆ ಹೊಸ ಈಜು ರಗಾಲೇಜ್ ಹಾಲು ಫುಲ್ ಬ್ಯಾಂಕ್ ಹಾಲು ಎಂಕಲ್ ನೈಟ್ ಭಯಂಕರ ಕಿಡ್ ಹಾಲು ಎಂಕಲ್ ನೈಟ್ ಪ್ರೋಟೀನ್ ಲೇಡಿ ಹಾಲು ಪ್ರೋಟೀನ್ ಲೇಡಿ. ಪ್ರತೀಕ್ಷಾ ಬೈಸೆಪ್ಸ್ ಹಾಂ ಇಜ್ಜಿ ಬಕ್ಕ ತುಕ ಇಜ್ಜು ನೈಟಿದಲ್ಲಿ ಇಜ್ಜೋಳು ಸುರೂಕ್ ವಾಶ್ರೂಮ್ ಪೋಟ್ ಅವು ನಿನ್ನ ಟ್ರೇಡ್ ಮಾರ್ಕ್ ಅವು ಏನು ಬಿಡುದ ಫುಲ್ ಬೈಕ್ ಮೂಲ್ ಪಾರ್ಕ್ ಆಂಡ್ ಪೂರ ಕಾದೊಂದುಲ್ಲೇರಿ ಅಲ್ಪ ಒಂಟು ಜನ ಟಿಕೆಟ್ ಕೌಂಟರ್ ಪೋತೀರಿ ಬರ್ಸ ಹತ್ತಿರ ಕೂಡ ಎಲ್ಲ ಲೈಕ್ ಆಯ್ತು ನಾಲ ಅಪ್ಪುಜಿಯ ಊರಾಗಲೇ ಟ್ಯಾಗ್ ಮಾಡೋದು ನಾಚಿಕೆದ ಮನ್ಸೆಂಬೆ ಅವಲ್ತೆಯ ಕವರ್ ಭಯಂಕರ ನೆಟ ಪಾಡ್ದೆ ಔಟ್ ಸೈಡ್ ಫುಡ್ ಆ್ಯಂಡ್ ಡ್ರಿಂಕ್ಸ್ ಮಲ್ಲ ಮಲ್ಲ ಮಲ್ತ ಒಣಸೆಂಚು ಉಲಾಯ್ ಬೈದ ಒಂದು ಎಂಕಲ್ನ ಅಡ್ವರ್ಟೈಸ್ಮೆಂಟ್ ತೆಲ್ಪು ದಾದಾತೇನೆ ಲಾಗಡ್ ಪೂರ ಪಾಡುವೆ ಕಟ್ ಮಲ್ಪು ಜೋಲ ಎಸ್. ಸೊ ಉಲಾಯ್ ಬತ್ತ ಒಂದು ಎಂಕಲ್ನ ಜಿಮ್ ಗರ್ಲ್ ಅಡ್ವರ್ಟೈಸ್ ఏ ఫస్ట్కి కొంచెం ఫట్టకి ఎప్పుగానా మూలో అయితే పోయితలే అయితే ఉంటు పో కట్ ఆపు ఫొట్టకి ఎప్పు నువ్వు అందు పో ಮ್ಯಾಚಿಂಗ್ ಐತಾನೆ ಪೇಂಟ್ ಕೊಡ್ತೀನಿ ಮೊಲ್ಲ ನಂಗೆ ನೆಟ್ ಈತ ಪೂರ ಉಂಡು ಒಂದು ಪೂರ ಇನ್ನಿಜ್ಜಿಗೆ ಎಂಕಲ್ ಬರ್ಸದ ಟೈಮ್ ಬಿಡು ಬೈದ ಕೆಲವು ಪೂರ ಅವು ಡ್ರೈ ಗೇಮ್ಸ್ ಪೂರ ನೀವು ಲಜ್ಜಿಗೆ ಎಂಕಲ್ ಬರ್ಸದ ಟೈಮ್ ಬಿಡು ಬರೀಬೋದು ಲಜ್ಜಿ
ಸಾಯಂಕಾಲ ಗ್ಯಾಂಗ್ ಪುರ ಮೂಲ ಬಲಿ ಬರೋದು ಅವರಿಗೆ ಕಿಶನ್ ಅಲ್ಪ ವೇವ್ ಪೂಲ್ ಉಳ್ಳ ಗೊಬ್ಬೊಂದುಲ್ಲೇರು ಇಂಕಲ್ಲಾಟ ಸ್ಲೈಡ್ಗೆ ಬತ್ತ ತೂಕ ಸ್ಲೈಡ್ ಹೆಂಗೆ ಚಾಪುಡು ಅಲ್ಲ ಇನ್ನು ಜೊಂಬಿಜ್ಜಿ ಅಂತಂತ ವೆದರ್ ಬಂತ ಚಳಿ ಅಂತ ಬೆಚ್ಚ ಬೆಚ್ಚ ಉಂಡು ಗೊತ್ತಾಪುಜಿ ಆತ ಚಳಿತ ಗೊತ್ತಾಪುಜಿ ಬಟ್ ಪ್ಲೇಸ್ ಪೂರ ಎಟ್ಟಂಡು ಪರ್ ಹೆಡ್ 675 ಇತ್ತನು ಬಕ ವಣಸ್ದ 185 ಸಮಥಿಂಗ್ ಇತ್ತನು ಟೋಟಲ್ ಪರ್ ಹೆಡ್ 850 ಮುಟ ಬುರುನು ಬರಲಿ ನಮ್ಮ ಕೋಟೇಶ್ವರದ ಫ್ಲೈಓವರ್ದ ತಿರ್ತಡ ಹಾಲಾಡಿ ಪೋಪಿನ ರೋಡ್ ಅಲ್ಪಡ್ದು ನಮ್ಮ ಒಂದೇ ಬೈಕ್ ಯುವ ಮೆರಿಡಿಯನ್ ಹಾಲಾಡಿ ಓಪಿನ ರೋಡ್ ಅಂತ ದುಂಬರ್ನ ಲೆಫ್ಟ್ ಸೈಡ್ ಉಂಟು ಓ Poi, poi. Metti su just poi. Hold. Ah. Poi, poi. झालं जोनीर आपण नाही आयुष्य कल्कवला नंतर आयुष्य कल्क कल्क भले भले बजो भला ನಿಂಗೆ ಮಲ್ದಿಜಿ ಊರುಡು ತುಂಬ ಇದ ಪೋ ಕೊಡರ ಜಪ್ಪು ಜಪ್ಪು Ay. Hola.
ಕಾಂಡದ ಗೊಬ್ಬು ದಿವಸ ಒಣಸಕ್ಕೆ ಸೊ ಕಾಂಡದ ಹೊರತಪ್ಪರ ಗೊಬ್ಬು ದಾಂಡೆ ನನಗೆ ಮಧ್ಯಾಹ್ನದ ಬಕ್ಕ ಒಣಸಾಯಿ ಬಕ್ಕ ದಾದ ಒಣಸ್ಕೊರ್ ಪೇರಿ ಗೊತ್ತಿಜ್ಜಿ ಚಿಕನ್ ಮೀಲ್ಸ್ ತೂಕ ಇಂಚ ಒಣಸೇನ ಪುರ ಉಂಟು ಪಂಡದು ಒಣಸ್ಕೊರ್ತೇರು ಚಪಾತಿ ಪಲ್ಯ ಚಿಕನ್ ಕರಿ ಟೊಮೆಟೊ ಸಾರು ಪಾಯಸ ಮೊಸರು ರೈಸ್ ಪಾಪಡ್ ಎಂಕಲ್ನ ಅಡ್ವರ್ಟೈಸ್ಮೆಂಟ್ ಅವು ಹಂಚಿಟ್ ಎಂಚಂಡ ಐಸಿ ಒಣಸು ಬರ್ತೀನಿ ಹೇಳಿ ಪ್ರತೀಕ್ಷಾ ಪ್ರತೀಕ್ಷಾ ಬರ್ತೇನೆ ಹಂಚಿ ಬರುತ್ತೆ ಈ ಬಲ ಸರ್ ತೈಟಿಗೆ ತೈಟ್ ಬರ್ರೆಗುಂಡು ಇಂಚಾಪುಡು ಗೊತ್ತಿಜ್ಜು ಒಡೆ ಮುಟ ನಡಪುಂಡು ಟಾಸ್ಕ್ ಬಣ್ಣ ಹೋಯ್ ಮಿತ್ತು ಮುಟ ನಡಪು ನನ್ನೆ ಬರಲ್ಲ ಟಾಸ್ಕ್ ಫುಲ್ ಮಿತ್ತದ ವ್ಯೂ
ಪುಡಿಯಾ Untakil baranad. Untakil baranad. ನಟಂಜಿ ಬಂಗದಾದ ಬಣ್ಣ ಒಂದೇನು ದೆರ್ತೊಂದು ಆ ಮಿತ್ತ ಮುಟ್ಟ ಪೋಪಿನ ಒಂಜಿ ಮಲ್ಲ ಟಾಸ್ಕ್ ಈ ಲಿಫ್ಟ್ದ ವ್ಯವಸ್ಥೆ ಮಲ್ದು ಎರಡಾತು ಒಂದೇನು ದೆರ್ತೊಂದು ಪೋಪಿನ ಬಾರಿ ಮಲ್ಲ ಟಾಸ್ಕ್ ನಮಗೆ ಹೊಡ್ಚಿ ಬಿಡು ಬಂಗಾಪು ಬಕ್ಕ ಒಣಸಾಯಿ ಬಕ್ಕ ಮಲ್ಲ ಒಂದು ಪೂರ ಸ್ಟಾರ್ಟ್ ಆಪಡು ಸ್ಲೈಡ್ಸ್ ಪೂರ ಸೊ ಆಗಲಿ ಫಸ್ಟಿಗೆ ಅಂತೀರ ನಮ್ಮ ಬರ್ನಾಗನೆ ಬಿಗ್ ಸ್ಲೈಡ್ಸ್ ಪೂರ ನಿಗಲೆಗ್ 2 ಗಂಟೆ ಇರ್ದು ಬಕ್ಕನೆ ಪಂಡದು ಕಾಂಡೆ ಫುಲ್ ಹಾಕಿ ಇನ್ನೇ ಇಟ್ಟು ಪೂರ ಗೊಬ್ಬಲಿ ಮಲ್ಲ ಗಮ್ಮತ್ ಆಪಡು ಗಮ್ಮತ್ ಪಂಡ ಮಸ್ತ್ ಗಮ್ಮತ್ ಆಪಡು ಸ್ಲೈಡ್ ಬಸ್ ಒಂದು तेज भाई मित्र ओए काही बसले ओए घूमल कुछ अरे 2x 1x 0.9 ए नम्रत आइए बॉल पर दिखते हैं यार पेट्टले अरे निर्नी मोल आई डोंट केयर ಇದು ಯಾರು ಕೇರ್ ಮಾಡೋದು ಇರೆ ನಮ್ಮ ಈ ಸೆಟ್ ಮಾಡ್ತಾ ನಾನು ಕತೆ ಅಣ್ಣಗೆ ಮೇಕ್ ದಿ ಸ್ವಿಮ್ಮಿಂಗ್ ಕಲ್ಪೋಲ್ ಮಂಡೆ ತಿರ್ಸು ಮಲ್ಪೊಡಿ ಯಾರು ಪಡೊಂದಿಲ್ಲ ಯಾಕೆ ಏನೊಂದಿದ್ದೆ ಐಶು ಸ್ವಿಮ್ಮಿಂಗ್ ಇಂಚ ಕಾಲ್ಪನು ಐಶು ಸ್ವಿಮ್ಮಿಂಗ್ ಇಂಚ ಕಾಲ್ಪನು ಐಶು ಸ್ವಿಮ್ಮಿಂಗ್ ಇಂಚ ಕಾಲ್ಪನು ಎಂಚ ಈ ಕಲ್ತೊಂದಿಪ್ಪನ ಎಂಚ ಕಾಲ್ಪು
ಆಯ್ತು ನೀರು ದಾಟಿಗೆ ಹೋದ್ವಲ್ಲ ಬರ್ಬೋದಲ್ಲ ಮಂಡೆ ಮುರ್ಕೊಡ್ದೆ ಐಶು ಹೇಗಿತ್ತು ಏನಾಂಡೆ ಅಲ್ಲಿ ಅಡೆಬೋದು ಉಬ್ಬಿದೆ ಇರ್ತೀನಿ ತೆಡ್ಡೆ ಮನಸ್ಸು ತುಲಿ ಅಲ್ಲ Three, two, one, start. हाँ सीधा डॉक्टर किरा बोले हाँ 1 2 निकल नम्रता मित्ते रख दिने 3 2 1 स्टार्ट फुल ट्रेन कावुंदुंडु अंडे बेक्किरनागल अंडेನ बेक्किಲ್ಲ ಹೆಂಗ್ ಮಾಡ್ತಾರೆ ಟ್ಯೂಬ್ ಸ್ವಿಮ್ಮಿಂಗ್ दादा केरपरा में लक्कले बारी शोकिತ್ತು ಮಾತ್ರ
बोटिंग करता नहीं ರಶ್ಮಿ ಹೆಂಚಾಂಟಿ ಗಮ್ಮತ್ತಾಂಡ ನೆಕ್ಸ್ಟ್ ಬರ್ರಂಡ ಕೂಡ ಹೊಡೆ ವರ್ಪಿನ್ ಇಡೇಗೆನ ರಾತಡೆ ಒಂದು ಗಮ್ಮತ್ತಾಂಡು ಕೂಡಾರ ಬರೊಂದೆಪ್ಪುವ ಬೇತೆ ಬೇತೆ ಕಡೆಗೆ ಪೋಂದಿಪ್ಪುವ ಈಗೆಲ್ಲ ವೀಡಿಯೋ ತೋಪೊಂದಿಪ್ಪುವ ಅವಳ ಪೇಯ್ಡ್ ಪ್ರಮೋಷನ್ ಹತ್ತು ಪೂರೆಲ್ಲ ಇಂಚನೆ ವೀಡಿಯೋ ಮಾಡ್ತೀನಿ ಪೂರ ಕಾಂಡೆ ಬರ್ನ ಫ್ರೆಶ್ ಮೂಡ್ ಹಿಡಿತೇರು ಸವರಿ ಅಂತೂ ಅನ್ನಗ ಕ್ಲೋರಿನ್ ಪಾಡ್ದು ದೆಕ್ಕದಿಲ್ಲ ಹಾಕ್ಕೊಂಡು ಅರಿಯನ್ ಇಂದು ನಮ್ಮ ಮೈನ್ ಜನ ಪೂರ ತೂಲೆ ಸಮತೂಲೆ ಒಂದೆಂಕಲೆ ಮೈನ್ ಕಂಟೆಂಟ್ ಮೇರೆಂಕಲೆ ಬೋರ್ಡು ಚರಣ ಎಂಚಾಂಡು ಫೈನಲಿ ಯುವ ಮೆರಿಡಿಯನ್ ಆಂಡ್ ಏ ಗೊಬ್ಬು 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 ಸಾಕಂಡು ನೀರಡು ಎಂಕಲ್ ಅಡ್ವರ್ಟೈಸ್ಮೆಂಟ್ ಅಲ್ಲ ಮಣಿಪೂಜಿ ಅಡ್ವರ್ಟೈಸ್ಮೆಂಟ್ ನೀರಡೆ ಎಪ್ಪು ಲೆಕ್ಕ ಒಂದುಂಡಾ ಓ ನೀರಡೆ ಗುಲ್ಲು ಅಲ್ಲ ನೀರಡೆ ಎತ್ತಿ ಲೆಕ್ಕ ಫೀಲ್ ಒಂದುಂಡು ಗೇಮಲ್ಲಜ್ಜಿ ಬರ್ಪೆನಕಲ್ ಬರೋಲಿ ಇನ್ನು ಎಂಕಲ್ ಬರ್ಸೋಕೆ ಬರ್ರೆ ಹೋದದ್ದು ಎಂಕಲೆಗೆ ಡ್ರೈ ಗೇಮ್ಸ್ ಇತ್ತುಜಿ ಡ್ರೈ ಗೇಮ್ಸ್ ಏನಂದ್ಲ ಗೊತ್ತಿಜ್ಜಿ ಅಗಲ್ ಪಂಡೆ ಮಾತ್ರ ಗೊತ್ತು ನಮಗೆ ಡ್ರೈ ಗೇಮ್ಸ್ ಬಂದದ್ದು ಒಂದು ಅವು ಪೂರ ಎಪ್ಪು ಒಂದು ಟ್ರ್ಯಾಕ್ ಪೂರ ಓಪಿನ ಫ್ರಾಗ್ ರೈಡ್ ಅವು ಪೂರ ಸೊ ನಿಖಿಲ್ ಅವರ ಬರೋಲಿ ಯುವ ಮೆರಿಡಿಯನ್ ಪ್ರತೀಕ್ಷಾ ಎಂಚ ಅಂಡಿ ಹೆಡ್ಡ ಎಂಚ ಬರೋಲಿಯಾ ಪಣ್ಣ ನಿನ್ನ ಫ್ರೆಂಡ್ಸ್ನಾಗಲಿ ಬರ್ರಿ ಕುಡಾರ ಬರ್ಪ ಓಕೆ ನಿಖಿಲ ಬರ್ಪಿಲ್ಲಕ್ಕೆ ಬರಲಿ ಉಡುಪಿದ ಕೋಟೇಶ್ವರ ರೋಡ್ ಹಾಲಾಡಿ ರೋಡ್ ಉಂಡು ಯುವ ಮೆರಿಡಿಯನ್ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಸೊ ಟ್ರೈ ಮಲ್ಪನಾಗಿ ಮಲ್ಪಲ್ಲಿ ಎಂಕಲ್ಲಿಗೆ ನೀವು 675 ಪರ್ ಹೆಡ್ ಇತ್ತನು ಬಕ್ಕ ಒಣಸ್ದ ಇತ್ತನು 180-185 ರುಪೀಸ್ ಬಕ್ಕ ಲಾಕರ್ ಪೂರ ಲಾಕರ್ ಅಂದು ಡ್ರೈ ಗೇಮ್ಸ್ ಇಪ್ಪಂದಿನ ಈಗ ಡಿಸ್ಕೌಂಟ್ ಕೊರಿ ಚಿನ್ನ ಡಿಸ್ಕೌಂಟ್ ಇಜ್ಜಿ ನಿಗೆಲ್ಲ ಬರಲಿ ಸೊ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕಗ ಅಂಟಿಲ್ ದೆನ್ ನೆಕ್ಸ್ಟ್ ವೀಡಿಯೋ ಬಾಯ್ ಟಾಟಾ ಟೇಕ್ ಕೇರ್